ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಏನಿ ನಮ್ಮ ಮನ್ಪುಗ ಬಸ್ಸಲೆಲ್ಲ ಮಕ್ಕಳ ಲತ್ತಂಬಿತ್ತು ಗ್ರೇವಿ ಬಸ್ಸಲ್ಲೇ ಒಂಜಿ ಕಟ್ಟ 4 kg ದತ್ತು ಲತ್ತಂಬಿತ್ತು. ಕೊತ್ತಂಬರಿ ಒಂಜಾರು ಸ್ಪೂನು, ಒಂಜಿ ಗಡ್ಡೆ ಬೆಳ್ಳುಳ್ಳಿ, ಒಂಜಿ ಗಡ್ಡೆ ತಾರಾಯಿ, ಒಂಜಿ ಅರ್ಧ ಸ್ಪೂನು ಜೀರಿಗೆ, ಒಂಜಿ ಸ್ಪೂನ್ ದಾಸಿಮಿ, ಕೊಂಚ ಪದ್ರಾಡು ಮುಂಚಿ, ಒಂತೆ ಮಂಜದ ಪುಡಿ. ನೀನು ಪೂರ ನಮ್ಮ ಮಿಕ್ಸಿ ಪಾಡ್ಗೆತ್ತೆ. ಇತ್ತೆ ನೈಸ್ ಹಣ್ಣು ಚಿಕನನ್ನು ಇದು ನೈಸ್ ಹಣ್ಣು ಇತ್ತೆ ಮನ್ಪುರ ವಿಧಾನ ಒಂಜಿ ಕುಕ್ಕರ್ ಒಂಜಿ ಅರ್ಧ ನೀರು ಮಾಡ್ತೇವೆ ಫಸ್ಟ್. ಇದಕ್ಕೆ ಈ ಲತ್ತ ಮಿತ್ತನ್ನು ಪಾಡ್ಬೇಕು. ಒಗ್ಗರಣೆ ಪ್ರತಿ ರೀತಿ ಇಟ್ಟು ಮತ್ತು ಸಾಮಾನು ಪುರ ಕಡೆನ ಮಿಕ್ಸಿ ಪಾಡ್ನಾಗ ಫ್ರೈ ಮಂತೆ ಪಾಡೋಣಿಕ್ಕೆ. ಇದಕ್ಕೆ ಬಸಳೆ ಎಲ್ಲ ಪಾಡ್ದ ನಮ್ಮದು ಕ್ಲೀನ್ ಮಾಡ್ತಿರೋ ಬಸಳೆ ಒಟ್ಟಿಗೆ ಬೇಯಬೇಕು. ರುಚಿಗೆ ತಕ್ಕ ಉಪ್ಪು, 3 ಲೋಟದ ನೀರು ಪಾಡು, ಕೊಂಚ ಇಲ್ಲಿ ಅಂತಂದು ಬೆಲ್ಲ ಬರ್ತದೆ. ಇಲ್ಲಿ ಅಂತಂದು ಬೆಲ್ಲ ಕೊಂಚ 3 ಲೋಟದ ನೀರು 2 ಲೋಟ ಪಾಡ್ದು ತುಂಬಿ ನೀರು ಪಾಡು ರುಚಿಗೆ. ನೆಕ್ಕೊಂದು ಕುಕ್ಕರ್ ಒಂದು 10 ವಿಸಿಲ್ ಕೊಡು, ಒಂದಿನ 4 ವಿಸಿಲೇ ಆಗೋದು. ಮತ್ತೆ ಮುಚ್ಚಳ ಆಫ್ ಮಾಡ್ತದ. ಒಂಜಿ ಬೇತೆ ಬಿಸಿಲೇ ಪಾಡೋದು. ಒಂದು ಫ್ರೈ ಮಾಡ್ತಿನ ಪುರ ಮಸಾಲೆನ ಮಿಕ್ಸಿಗೆ ಪಾಡ್ದು ಪಾಡ್ಬೇಕು. ಫ್ರೈ ಮಾಡ್ಕೊಡು, ಇದನ್ನು ಪಜ್ಜಿ ವಾಸನೆ ಮತ್ತೆ ಮಿಕ್ಸಿ ತರತೆ ನೀರೆಲ್ಲ ಪಾಡಗ ಸರಿ ಮಿಕ್ಸ್ ಆಗ್ತದೆ. ಎಂಟಿ ಅರ್ಧಕ್ಕೆಲ್ಲ ಒಂಚೂರು ಹಿಂಗು ವಾಯ್ ಗ್ಯಾಸ್ಟಿಕ್ ಎಡ್ಡೆ ಹಾಕೊಂಡು ಕೊದ್ದಿ 2 ನಿಮಿಷ ಮತ್ತೆ ಕೊದ್ದಿನ ಸೊಪ್ಪು ಟೇಸ್ಟ್ ಇರುತ್ತದೆ. ಮಸಾಲೆ ಎಲ್ಲ ಓಕೆ ಫ್ರೆಂಡ್ಸ್, ಕಾಣುತ್ತೆ ಇದು ಈ ವಿಡಿಯೋ ಇಷ್ಟ ಆದ ಮತ್ತೆ ರೆಡಿ ಆಂಡ್ ಓಕೆ ಫ್ರೆಂಡ್ಸ್. ಈ ವಿಡಿಯೋ ಇಷ್ಟ ಆದ ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಕಮೆಂಟ್ ಮಾಡ್ಲಿ, ಪಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಲಿ. ನನ್ನ ವಿಡಿಯೋ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.